ದಕ್ಷಿಣ ಕನ್ನಡ ಜಿಲ್ಲೆದ ಇತಿಹಾಸ ಪ್ರಸಿದ್ಧ ಕಾರ್ಣಿಕದ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಕೊಂಡಾಣ ಶ್ರೀ ಪಿಲಿಚಾಮುಂಡಿ ಬಂಟಬೊಕ್ಕ ಮುಂಡತಾಯ ದೈವಸ್ಥಾನದ ವರ್ಷಾವಧಿ ಜಾತ್ರೆ ಕಡೆಬಂಡಿ ಉತ್ಸವ ಬುಧವಾರ ರಾತ್ರಿ ಸಂಪನ್ನ ಆಪುನಡೆಗ್ ಈ ವರ್ಷದ ಜಾತ್ರಾ ಮಹೋತ್ಸವಲು ಮುಗಿತಲಾಂಡು. ಕೊಂಡಾಣದ ಕೊಡಿರ್ದು ಬೊಕ್ಕ ಕೊಡಿಯೇರ್ದು ಉತ್ಸವ ಇಜ್ಜಿ ಬಂಡಿರ್ದು ಬೊಕ್ಕ ಜಾತ್ರೆ ಇಜ್ಜಿ ಪನ್ಪಿನ ಪಾತೆರ. ಅಂಚಿತ್ತಿ ಕ್ಷೇತ್ರ ಕೊಂಡಾಣದ ಬಂಡಿ ಉತ್ಸವ ವರ್ಷಾವಧಿ ಜಾತ್ರಾ ಉತ್ಸವ ಬುಧವಾರ ರಾತ್ರಿಗೆ ಸಂಪನ್ನ ಆಂಡು. 22 ತಾರೀಕು ಸೋಮವಾರ ರಾತ್ರಿ ಭಂಡಾರ ಏರ್ನ ಸಂಪ್ರದಾಯಲು ಆದು 23 ತಾರೀಕು ಅಂಗಾರೆ ಪುಲ್ಯ ಕಾಂಡೆ ಕೊಡಿಯೇರ್ದು ಸುರುವಾಯಿನ ಕೊಂಡಾಣದ ಜಾತ್ರಾ ಉತ್ಸವ ಬಾರಿ ಗರ್ತು ಗೌಚಿಡು ಗುರುವಾರ ಕಾಂಡೆ ಮುಗಿತಲಾಂಡು. ಕೊಂಡಾಣಗ ಪೋಪಿನ ತಾದಿ ಬೀರಿ ದ್ವಾರದ ಸುರುವಾಯಿನ ಅಲಂಕಾರ ಕೊಂಡಾಣ ಮುಟ್ಟಲ ಸಿರಿ ಸಿಂಗಾರದ ಅಲಂಕಾರಡು ವರ್ಷದ ಅಕೇರ್ದ ಜಾತ್ರಾ ಉತ್ಸವಗ್ ವಿಶೇಷ ಮೆರುಗು ಕೊರಡು. ವೀರಿರ್ದು ವಿದ್ಯುತ್ ದೀಪದ ಅಲಂಕಾರಡು ಮಿರುಗೊಂದಿತ್ತಿನ ದ್ವಾರ ತಾದದ ರಡ್ಡು ಪುಡಟ್ಲ ವಿದ್ಯುತ್ ದೀಪ ಬಣ್ಣ ಬಣ್ಣದ ವಿಶೇಷವಾದ ಕೇಸರಿ ಬಣ್ಣದ ಅಲಂಕಾರ ಡಿಜೆ ಪದ್ಯಲದ ಪೊರ್ಲು ಕೊಂಡಾಣ ದ್ವಾರದಲ್ಪ ಭಾರತ ಮಾತೆನ ಭಾವಚಿತ್ರ ಬರ್ಪಿಂಚಿ ಭಕ್ತರನ ಗೇನ ಒಯ್ತೊಂದಿತ್ತನು. ದ್ವಾರದ್ದು ಉಲಾಯಿ ತಿರ್ಗುನಲ್ಪ ಕುಸಾಲ್ ಫ್ರೆಂಡ್ಸ್ ತಕ್ಲಿನ ವಿಶೇಷ ಅಲಂಕಾರ. ಕೊಂಡಾಣ ಕ್ಷೇತ್ರದ ಸುತ್ತ ಓಲು ತೂಂಡಲ ಸಂತೆ ಸರಕುಲು ಐಸ್ ಕ್ರೀಮ್ ಗಾಡಿಲು ಮಲ್ಲಿಗೆ ಪೂತ ಬಿರ್ಸದ ಮಾರಾಟ ಅವಿತ ಒಟ್ಟಿಗೆ ಕಡೆಶ್ವಾಲ್ಯದ ಜವನೆರಿರ್ದು ಕೊಂಡಾಣದ ಯುವ ಶಕ್ತಿಲದ ಜವನೆರು ಇಂಚ ಬೇತೆ ಬೇತೆ ಸಂಘಟನೆದಕ್ಲು ಕೊಂಡಾಣ ಜಾತ್ರೆದ ಸಲುವಾದ ಅಶಕ್ತ ರೋಗಿಲೆಗು ಪಣವು ಸಗಾಯಗು ಸಂಗ್ರಹದ ಸಾಮಾಜಿಕ ಸೇವಾ ಚಟುವಟಿಕೆ ಇಂದು ಪೊಸಕುರಲ್ ಕ್ಯಾಮರಾ ಕಣ್ಣಗ ತಿಕ್ಕಿನ ಚಿತ್ರಣಲು.
ನಮ್ಮ ಭವಾನಿ ಕೀನಿಯಾಗ ಕ್ಯಾನ್ಸರ್ ಸರಿಗೆ ಕೊಂಚ ಶ್ರೇಯಸ್ ತಲಪಾಡಿ ಅರೆಗೆ ಎಂಚಿನ ಅರೆಗ ಅಂಗವೈಕಲ್ಯ ಒಟ್ಟು ಎಷ್ಟು ಜನಕ್ಕೆ ಕೊರೊಂದುಲ್ಲಾರ ಒಟ್ಟಿಗೆ 3 ಜನಕ್ಕೆ ಸಂತೆ ಬ್ಯಾರದಕ್ಲೆಗ್ ಇಡೆಗ್ ಜಾತ್ರೆ ಮುಗಿಡು ಈ ವರ್ಷದ ಬ್ಯಾರ ಮುಗಿಡು ಪನ್ಪಿನ ಪಾತೆರಲ ಕೇಂದು ಬತ್ತಂಡು ಬಯ್ಯಡು ಬಂಟ ನೇಮಗಾನಗ ಕೊಂಡಾನಡು ಕಾರ್ಪಾಡೆರಲ ಜಾಗೆ ಇಚ್ಚಾಂಡು ಆತೊಂಜಿ ಶ್ರದ್ಧಾ ಭಕ್ತಿಡು ಬಂಟ ನೇಮಗಾದು ಬಂಟೆ ಕಲ್ಲುಡಾನಗದ ದೃಶ್ಯನ ತುಯ್ಯರೆ ಭಕ್ತ ಬಂಧುಲು ಕಾತು ಕುಲ್ದಿತ್ತೇರು ರಾತ್ರಿಗಾನಗ ಒಂತೆ ರಶ್ ಕಮ್ಮಿ ಆಡಲ ಭಕ್ತ ಬಂಧುಲು ನಿರಂತರ ಬರೊಂದೇ ಇತ್ತೇರು ತಂಕ್ಲಿನ ಭಕ್ತಿ ಕಾಣಿಕೆ ಮಲ್ಲಿಗೆ ಪೂತ ಕಾಣಿಕೆನು ಒಪ್ಪಿಯಾದು ಕೊಂಡಾಣದ ಮೂವೇರು ಸತ್ಯಲನ ಬೂಳ್ಯನ್ ಪಡೆಯೊಂದಿ ಇತ್ತೇರು ಆಡಳಿತ ಸಮಿತಿ ವತಿರ್ದು ಅಚ್ಚುಕಟ್ಟದ ವ್ಯವಸ್ಥೆ ಇಂಚಗು ನಡತಿನ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶರದ ಬೊಕ್ಕ ವಿಶಾಲ ಜಾಗೆ ಅಂಗಣರು ಗುರಿಕಾರ್ಯರು ಚಾಕರಿ ವರ್ಗದ ಮುತಾಲಿಕೆಡು ಜಾತ್ರಾ ಉತ್ಸವ ಪೊರ್ಲುಡೆ ಮುಗಿತಲಾಂಡು